ಮೂಡುಕೊಡಿದ ಕಾಟಿ ಇನ್ನ ಬಗ್ಗೆ ಪನ್ಪುನಂಡ. ಕಾಟಿ ದಪ್ಪರ ಏನ ನೂದೆಟ್ ಒಂಜೇರು ಅಂಚಿನೇರು. ಆ ಪತೊಂಡ್ರ ದಪ್ಪರ ಆಪುಜಿ, ಬುಡ್ದೆ ದಪ್ಪೊಡು. ಹ, ಅಂಚ. ಕಂಬಳಡ್? ಕಂಬ್ಳಡ್ಲ ಅಂಚನೆ, ಐಕ್ ಪತೊಂಡ ಆಯ್ಜಿ ಅಲ್ಲ. ಇತ್ತೆ ಬುಡ್ದು ದಪ್ಪನ ಇರು ಇತ್ತೆ ಬಾಕಿ ದಿಕ್ಕು ಪೋರು. ಕಂಬ್ಳದ ಏರ್ಲೆನ್ ದಪ್ಪನಡೆ ಪೋಯರ್ನ ಮುಜಿ ಮುಜಿ ನಾಲ್ ನಾಲ್ ಜನ ಪತೊಂದು ಇಪ್ಪೆರು. ಒಂಜಿ ಒಂಜಿ ಏರ್ಲೆ ಪತೊನೋಡ ಪತೊನೋಡೆ ಅತ್ ಸೈಡ್ ಪತೊನೋಡು ಇಜ್ಜಿ. ಪತೊಂಡ ಪೋಪುಜಿ. ಇತ್ತೆ ಪತೊಂದು ಇರು ಒಂಜಿ ಸುತ್ತು ಬಂಡ ಪಪ್ಪು ತುಲೆ ಅವು ಪೋಪುನ ಈರೆ ಬೊಡ್ಚು ಪನ್ಪಾರ. ಅಂಚ ಪೋಪುನವು ಪತೊಂಜಿನ ಪ್ರಿಯ ಅವು ಇರು. ಅಂಚ ಅಂಚ ಕಮ್ಮಿ ಎರ್ಲು ಬರ್ಪುನು. ಬರೋರು ಒಂಜಿ ಪ ನೂಜಿ ಜತೆ ಎಟ್ಟು ಒಂಜಿ ಜತೆ ಒಂಜಿ ಏರು ರಡ್ಡು ಏರು ಬರುವ ಅಂಚ ಮಾತೇರ್ಲೆಲ್ಲ ಬರ್ಪುಜವು. ತಿನ್ನೇರು ತಾಡುಂಡದೆ. ಈ ಮಸ್ತ್ ವರ್ಷ ಕಾಟಿನೊಟ್ಟು ಗುಲ್ಲಾರ್ ಆಯನ ಬಗ್ಗೆ ಪನ್ಪುನಂಡ, ಆಯನ ಒಂಜಿ ಸಾಧನೆ. ತೊಂದ್ರೆ ಜಾಯೇರು ವಾಯರು ಕಟ್ಟಲ ಏರು ಮೆಡ್ಲು ಮಲ್ಪುಂಡೆ. ಗಿಡಾರ ಒಂಜಿ ಎಡ್ಡೆ ಏರು ಇತ್ತ ಕೂಟೋಡು. ಗಿಡಾರ ನಂಬರ್ ಒನ್ ಏರು ಬಂಡ ಕಾಟಿ. ಕಾಟಿ. ಹ. ಮತ್ತೋಡು ಗಿಡಾರ ಅಂಚ ಬುಡ್ದು ಪಾರುನ ಏರು ಇತ್ತಿಂದಾಂಡ ಒಯ್ಕಲ ಕಟ್ರ ರೆಡಿ. ಮತ್ತೋಡು ಗಿಡಾರ ಎಡ್ಡೆ ಏರು. ಕಾಟಿ ಇಂಚ ಪೋಕ್ರಿಯ ಇಂಚ ಇರೆಗ್ ಇಂಚ? ಕಾಟಿ ಇಂಚ ಕಾಟಿ ಏರು ಪಾಪನೆ ಲೂಟಿದಾಲ ಜೈಕ್ ಬಾರಿ ಬಾಸೆ ಉಂಡು. ಏರು ಪೋಡಿಗೆ ಉಂಡು ಬಾರಿ. ಈರನ್ ತೂವೊಂದೆ ಬರ್ಪುಂಡು ಬರ್ಪುಂಡು. ಅಂಡ ಬಾ ಪಾರ್ಬಾತು ತಾಡುಗಾನ್ನಾತ್ ಧೈರ್ಯ ಜೈ ಹಾಕುವೆರು ಒಂಜಿ ಪೋಡಿಗೆ ಮಸ್ತ್ ಉಂಡು ಆ ಏರು. ಹೆಂಗ್ ಗೊತ್ತಿಪ್ಲೆಕ ಈ ಕಾಟಿನ ಫಸ್ಟ್ ಇಡ್ಲ ಬಾರಿ ಮೋಕೆಡ್ದ ಒಂದು ಇಪ್ಪನ ಈರ್ ಪಂಡ ಐತ ಪಿರಾವಡೆ ಇಪ್ಪನ ಈರ್ನ ಬೊಕ್ಕ ಒಂಜಿ ಕಾಟಿನ ಒಂಜಿ ಸಂಬಂಧದ ಬಗ್ಗೆ ಪನ್ಪುನಂಟ. ಇಡೀ ಬಚ್ಚಕ್ಕ ಒಂದು ಮೂಲಿ ಇತ್ತು ಫಸ್ಟ್, ಡಾಬಾಡ್ ಇತ್ತು. ಓಳು? ಹೊಸ್ಮಾರು. ಹಾ, ಸರಿ. ಹ್ಮ್. ಎಡ್ದು ಬೊಕ ಅವ್ಲು ಇತ್ತು. ಎಡ್ದು ಬೊಕ ರೆಸ್ಟ್ ಬಟ್ಟೆ ಸಿದ್ದಾರಣ್ಣ ಇಲ್ಲಲ್ಲಿ ಇತ್ತು. ಆರ್ಲೊಂಜಿ ಬಾರಿ ಪ್ರೀತಿ ಸಾಂಗಿದೆ. ಅವ್ಲು ಇಪ್ಪುನಾಗಲ ನಮ್ಮ ಮುಲ್ತೊಂಜಿ 5 ಗಂಟೆ ಎಲ್ಲ ಕೊಂದು ಬಂದಿತ್ತ. ಹಾ, ಆಡೆಗ್ಲ ಮುಲ್ಪದ 5 ಗಂಟೆ. 5 ಗಂಟೆ ಎಲ್ಲ. ಅವ್ಲಿತ್ತು ಈರದ್ ಬಂದಿತ್ತು. ಇಜಿ, ಜವಾಹರ್ ಸಿದ್ದಾರಣ್ಣ ತೋಂದಿತ್ತಾರೆ ಬಟ್ಟೆನ್. ಹಾ, ಪಂಡ ಈರ್ ಬಂದಿತ್ತು. ಮುಲ್ತುರ್ದು ಪೋಂದಿತ್ತ ಎಂಗುಲು ಮೇನ ಪಿರಾವಡ ಮುಲ್ತುರ್ದು ಎಂಗುಲು ಪೋಂದಿತ್ತ. ಎಡ್ದು ಬೊಕ ಒಂಜಿ 2 ವರ್ಷ ಮೂಲಿತ್ತು, ಇರುವೆಲ್ಲಿ ಇತ್ತು ಸತ್ತನ ಇಲ್ಲಾಡು. ಈರ್ನ ಬೊಕ್ಕ ಮೇನ ಪ್ರೀತಿ ಮೋಕೆ ಬಾಂಧವ್ಯದ ಬಗ್ಗೆ ಪನ್ಪುನಂಟ. ಒಂದೊಂಜಿ ಆನೊಂಜಿ ಆನು ಬಾಲೆಲ ಕಂದೇನಿದೆ. ಇಡೀ ಬಚ್ಚ ಕತ್ತು ನಡ್ ದುಂಬುಲ ಅವ್ಲು ಇಪ್ಪು ಓಲಿತ್ತಂಡಲ ನಮ್ಗೆ ಎರುಟ್ಟು ಬಾರಿ ಪ್ರೀತಿ ಇತ್ತು. ಇತ್ತೆ ಈ ಕಾಟಿಗೆ ಮೆಡಲ್ ಒಂಜಿ 50 ಮುಟ್ಟ ಆದಿತ್ತದೆ. ನಾಯರ್ ಮೆಡಲ್ ಆದಿಪ್ಪು, ಬೊಕ್ಕ ನಮ್ಮ ಬಳ್ಳಿ ಡೇತ್ ಆದಿಪ್ಪು. ನಾಯಡ್ ಇರುವೇಲ್ ಪಂಡಿಲ್ ಆಡ್ಬೇಕ ಫಸ್ಟ್ ವರ್ಮ ಮೆಟ್ಲಾಂಡ್, ನೆಕ್ಸ್ಟ್ ಕಂಬ್ಲಾಡು ಎಡಮ ಮೆಟ್ಲಾಂಡ್. ಇರುವೆಲ್ ಜೊತೆ ಹೋಗಿತ್ತು ಕಾಟಿಗೆ. ಕಾಲೆಲ್ಲ ಮುನ್ನೆಲೆನ? ಮತ್ತು ಕಾಲೆಲ್ಲ ಕಾಟಿಲ್ಲ. ಕಾಟಿ. ನೆಕ್ಸ್ಟ್ ಒಂದೆಟ್ಟು ಅಡಿಯಲ್ಸ್ ರಾಜ್ಯ ಎಲ್ಲ ಕಾಟಿಲ್ಲ. ಹಾ ಹಾ ಮುಂಚೆ ಬಲ್ಲಿಗೆ ಹೋಯಿನದಕ್ಕೆ 15 ಮೆಟ್ಲ. ಇರುವೆ ಇಟ್ಟು ಅತ್ತೆ ಇರುವೆ ಇಲ್ಲಕ ನಿಕ್ಲ ಕಮ್ಮಿ ಇಟ್ಟು. ಕಮ್ಮಿ ಉಂಡು. ಬೊಕ್ಕ ನಂದಲಿಕ್ಕೆ ಬತ್ತ. ಮಾಡಲ್ ಉಂಟು. ಮೋಡನ್ ಒಟ್ಟು 15 ಮೆಟ್ಲ. ಅವಾಗ ಇರುವೆ ಒಂಜಿ ಮಾತ್ರ ಕೊಲಕೆಡಾತಂಡು. ಹಾ, ಒಂಜಿ ಮೆಟ್ಲು ಕೊಡ ಕಾಕಿ ಬದಲು ಅಷ್ಟೇ. ಕಕ್ಕೆ ಹೋದ ಫಸ್ಟ್ ಒಂದು. ಇರುವೆ ನೀರು ಗಿಡ ಇನ್ನೇ ಜಾಸ್ತಿ ಇಂದೇನೆ. నేను ವಿವೇಕಾನಂದ ಗಿಡ ಅದೇರು ಬೊಕ್ಕ ಶ್ರೀನಿವಾಸರ ಗಿಡ ಅದೇರು. ಮರಳಿ ಬಂದಿದ್ದೆ. ಅಂದ್. ಒಂಜಿ 50 ಮೆಟ್ಲು ಆಗ್ತದೆ. ಈಗ ಬನ್ನಿ. ಆಯ್ತಲ್ಲ, ಎಂಚ ಜೋರ ಪಾಪ ಕಾಟಿ ಸ್ವಭಾವ ಎಂಚ? ತೆರ್ಲೇನ ಅಭ್ಯಾಸನೇ ಅವು. ಅವು ದಾಲ ಮಲ್ಪ ಅದು ಕೊನತ್ತು ಪಾಡ್ನಾಗಲ ಅತ್ತೆ ಸಾಂಕುನಾಗಲ ಐತ ಅಭ್ಯಾಸ ಜೋರ್ ಮಲ್ಕೊಂಡು ದಾಯಪಂಡ ಕುಡು ತಿನ್ಪ ಐತ ಕಮ್ಲದ ಎರ್ಲೆನ ಗುಟ್ಟೆ ಅವು ದನಿ ಗಿನಿ ದಾಲೆ ಜೈಕ್ಲೆ ಕದನೆ ಅಂಚ ಮಲ್ತನ ನಂಜಿ ಪೊರ್ಲು ಉಂದು. ಎಂತ ಜೋರು ಪೋಡು. ಜೋರಿ ಪೋಡು ಕಿದೆಟ್ ಜೋರು ಪೋಡು. ಕಾಟಿ ಮೇಲೆ ನೈನ್ ಹೊತ್ತನೆ ಅವು ತಿನ್ಪುನ ಬಾರಿ ಕಮ್ಮಿ. ತಿನಸು ಕಮ್ಮಿ ಅಂತ. ತಿನ್ನಸ್ ಕಮ್ಮಿ. ಮರ ಹಿಡ್ದು ದೀಂಡಲ ಬೋರ್ಡ್ ನನ್ನ ತಿನ್ಪೆ ಐಟ್ ಅರ್ಧ ಬುಡುಪೆ ಐನ್ ಕುಡಿಯನ ಆಯ್ಕೆ ತಿನ್ಪಾವೆ. ನಾನೊಂಜಿ ಬರಿತೇರು ಅಂತ ಪಾಡು ಜಾನ್. ಪಂಡ ಉಣುಪುಲ ಈ ಓ ಗಂಜಿಲ ಕುಡುಲ ಅಂಚಿರ ಓಲ ಅಂಚಿರ ಬೋರ್ತನಾತ ತಿನ್ಪೆ ತಿನ್ಪು ಜಿಂದಾಲಜ್ಜಿ ತಿನ್ಪೆ. ಅಂಡ ಬೊಕ್ಕ ಒರಿഞ്ഞ ಕೂಡ ನಾಯಗೆ ತಿನ್ಪಾವೆ. ಪಂಡ ಬಾಯಿ ಕೊರಡ. ಬಾಯಿ ಕೊರಡ ಅವು ಕಮ್ಲಾಡ್ಲ ಬಾಯಿ ಕೊರಡ ಕಮ್ಲಾಡ್ಲ ತಿನ್ಪಿ ಜನ ಎತ್ತನ ಮುಟ್ರು ಇಚ್ಚಿ. ಕಂಬಳಟ್ಲ ಈರೆ ಕೊರ್ಪುನ. ಅವ ಬಾಯಿ ಕೊರಡು ಮತ್ತೆ ಮೊಕ್ಕಲ ಕೊರ್ಪೇರು. ಅಂದ್ ಪಂಡ ಈರು ಮೊಕ್ಕಲೆಲ್ಲ ಗೊತ್ತುಂಡು ಐಸಾಯಿ ನನ್ ಅಂಚ. ಪಂಡ ಈರು ಆಯನ ಪಿರೌಡೆ ಇಪ್ಪರ ಅಂಚ ಪಂಡ. ಪಿರವುಡೆ. ಬರ ಹೋಪನ ಬರ ಕಮ್ಮಿ. ಬಾರಿ ಕಮ್ಮಿ ಯಾನ್ ಪೋತನ. ಆರೊಂಜಿ ಕಿಡೆ ಏರು ಎಂಕ್ಲ ಕಿದೆ ದುಂಬ ಉಲಿತ್ತುಂಡು ಈ ದಡಿತ್ತುಂಡು ಮೂಲು ಕಿದೆ ಇತ್ತು ಎಂಕ್ಲ. 5 ಗಂಟೆ ಕೊಂದು ಆಗಲ್ಲ. ಎಂಕ್ಲ ದುಂಬ ಅಪ್ಪ ನಂಗ ಬಟ್ಟೆ ನಿಡಿಪುನಾಗ ಅವ್ಲಿತ್ತು ಈ ದಡಿಪುನಾಗ ಎಂಕ್ಲ ಅವಾಗ 5 ಗಂಟೆ ಲಕ್ಕದು ಮುಲ್ತು ಪೋಪುನ ಅಡಿ ಮುಲ್ತುರ್ದು ಅಡೆ ಬಟ್ಟೆನೆ ಪೋದು ಅದನ್ನ ಕಾಟಿ ಸೀನಿಯರ್ ಆದಿತ್ತು ಬೊಕ್ಕ ಜೂನಿಯರ್ ಇತ್ತು ಅಲ್ತಿರ್ದು ಬೊಕ್ಕ ಕಂಬ್ಲ ಪೋಪುನ ಒಂಜಿ ಇತ್ತಿನ ಹಿಡ್ದು ಒಂಜಿ ಕಾಟಿ ಒಂಜಿ ಇತ್ತು ಮೆಟ್ಲು ಬಂತೆ ಒಂದು ಅರೆರ್ದು ಒಂಜಿ ಪನೋಲಿ ಪಂಡ ಎಂಕ್ಲು ಎಲ್ಲಿ ರೊಕ್ಕ ತೂವೊಂದಿತ್ತ ಕಾಟಿ ಎಲ್ಲಿ ಹಿಡ್ದು ಇಂಚ ನಮ್ಮನೊಟ್ಟು ಗುಲ್ಲೆ ಆತನ ಎಂಕ್ಲು ತೂವೊಂದಿತ್ತ ಅಂಡ ಕಂಬ್ಲಾಗ ಕಮ್ಮಿ ಅವಾಗ ಎಲ್ಲಿ ಇತ್ತು ಅಂತ ಕಂಬ್ಲ ಅಪರ ಕಮ್ಮಿ ಪೋಪೆದ್ದು ಇಂಚ ಸೀನಿಯರ್ ಒಂಜಿ ರಡ್ಡ್ ಮೂಜಿ ವರ್ಷ ದೊಕ್ಕ ಇಂಚ ಕಂಟಿನ್ಯೂ ಪೋಂದು ತೂಂದುಲ್ಲ ಬೊಕ್ಕ ಸೀನಿಯರ್ ಎಷ್ಟು ಮೆಡ್ಲ್ ಐನತೆ ಇತ್ತ ಮಾತ ಮೆಡ್ಲ್ ಆಯ್ಜಿನ ಬೇಜಾರಾಪುಂಡು. ದುಂಬು ಮಾತ ಮೆಡ್ಲ್ ಆಪುಜಿಂದೇ ಪೋಪುಂಡು ದಾಯೆ ನಾವೊಂದಿಜ್ಜಾಂಡ್ ಪುತ್ತೂರುಡು ಮಾತ್ರ ಒಂಜಿ ಎಲ್ಲಿ ಪುನಗ ಒಂಜಿ ರಡ್ಡ್ ಫಸ್ಟ್ ಮೆಡ್ಲ್ ಆತುಂಡು. ಅವು ಒಂಜಿ ಲಕ್ಕಿ ಕರ ಆಗ್ ಐನು ಕಂಟಿನ್ಯೂ ಮೆಡ್ಲ್ ಮಲ್ತೆ ಅವ್ಲು ಪುತ್ತೂರುಡು ಬೊಕ್ಕ ಇಂಚ ಮೆಡ್ಲ್ ಆವೊಂದು ಸೀದಾ ಬರೊಂದಿತ್ತ ಅಂಚ. ಅಂಚ ಎಂಚ ಈರೆಗ್ ಪಾಪನ ಕಾಟಿ ಸ್ವಭಾವ ಕಾಟಿ ಪಂಡ ಪಾಪ ಇಂಚ ಪಾಪ ಬೊಕ್ಕ ಪೋಡಿನ ಆಯ್ ಪೋಡಿದ ತಾಡ್ನ ಪಂಡ ತಾಡೋಡುಂದೆ ತಾಡ್ನತ್ತೆ. ಆಯನ ರಕ್ಷಣೆ ಇಂಕದಲ್ಲ ಮಲ್ಪೇರ ಅಂದ್ ಪೋಡಿ ತಾಡ್ನ ಅಲ್ಲಿ ಇಂಚೆ ಬತ್ತನ ಎದುರು ಬರ್ಪುಜಿ ಒರೋನಿ. ನಮ್ಮ ಮುಟ್ಟ ಮುಟ್ಟ ಪೋನಾಗ ಇಂಕದಲ್ಲ ಮಲ್ಪೇರ ಅಂದ್ ಪೋಡಿದ ಹೊರ ಇಂಚ ಕೊಂಬು ಕೊರ್ಪಂದ್. ಬೊಕ್ಕ ಇಂಚ ಪಾಪ ತುಲೆ ನಿಕ್ಲೆ ವಿಡಿಯೋ ಬುಡ್ದೆ ತಪ್ಪೊಲ್ಲೆ ಓ ಎಂಕ್ಲೆ ಒಂಜಿ ಬಾರಿ ಸುಲಭ ಅಂಚ ಬಾರಿ. ಕಮ್ಮಿ ಆವತ್ ಅಂಚೆ ಇತ್ತಿನ ಜನ ಕಮ್ಮಿ ಆವತ್. ಕಮ್ಮಿ ರಡ್ಡ್ ಜನ ಇತ್ತಿಂಡ ಆರಾಮ ದಪ್ಪೊಲಿ ಉಂದೆನ್. ಬೊಕ್ಕ ದಪ್ಪುನದಲ ಪೋಕ್ರಿ ಮಲ್ಪುಜಿ, ಕೊನನಗದಲ್ಲ ಪೋಕ್ರಿ ಮಲ್ಪುಜಿ, ಕಟ್ಪಾಡಿನಲ್ಪ ಒಂತೆ ಪಾರ ಬುಡ್ಪುಜಿ. ಬೊಕ್ಕ ಇಂಚ ಬಜಿ ಪಾಪ ತಿನ್ಪುನೈಟ್ ಒಂತೆ ನಿಧಾನ ತಿನ್ಪುಜಿ, ಅವೆಂಚೂರು ಬಂಗ ಆತೆ. ಬೊಕ್ಕ ಆಯನ ಆಯನಂಚಿನ ಏತಿರಲ್ಲ ಸಾಂಕುಲು ತೊಂದರೆ ಹೆಚ್ಚು ಪಾಪ. ಸೀನಿಯರ್ ಆಯ್ನ ಮೂಜಿ ವರ್ಷಲ ಎಷ್ಟು ಎಷ್ಟು ಮೆಡ್ಲ್ ಮಲ್ತೆ, ಒರ್ಮ ಮೆಡ್ಲ್ ಸುರುಕು, ನೆಕ್ಸ್ಟ್ ಎನ್ಮ ಮೆಡ್ಲ್ ಅಲ್ಲ, ಈ ವರ್ಷ 16 15 ಮೆಡ್ಲ್ ಮಲ್ತೆ. ಅವೊಂಜಿ ಇತ್ತು ಒಂಜಿ ಕಮ್ಮಿ ಟೈಮ್ ಹೈಯೆಸ್ಟ್ ಏರು ಮೆಡ್ಲ್ ಬಂದ್ರೆ ಏರು ಇತ್ತ ಕಮ್ಮಿ ಗುಡ್ಡ ನಾವು ಕಾಟಿ ಅದಾದ ಮೂಜಿ ವರ್ಷ ಒಂಜಿ ಚಾಂಪಿಯನ್ ಆಯ್ಲೆಕನೆ ಆಂಡ್. ಹೋಗಿ 2 ವರ್ಷ. ನಾ ಎರಡು ಚಾಂಪಿಯನ್, ಈ ವರ್ಷ ಬಲ್ಲೋಡು ಒಟ್ಟಿಗೆ ಚಾಂಪಿಯನ್, ಸಿಂಗಲ್ ಚಾಂಪಿಯನ್ ಮೋಡೆ ನಂದಲಿಗೆ ಅಂಡ ಅಷ್ಟು ಒಟ್ಟಿಗೆ ಇಮ್ಮೆ ಇರ್ತದೆ ಆಯನೊಟ್ಟಿಗೆ ಪಾರ್ದು ಚಾಂಪಿಯನ್. ಅಂಚ ಒಂಜಿ ಇತ್ತು ಕಮ್ಮಿ ಟೈಮ್ ಹೈಯೆಸ್ಟ್ ಮೆಡ್ಲ್ ಮಂದಿನ ಕಾಟಿಂದ ಪನೊಲಿ. ಬೊಕ್ಕ ಎಂಕ್ಲೆಗ್ ಸಿ